ಪೂರಕಲೆಲ್ಲ ಸೊಲ್ಮೇಲು ಯಾನ ಚಂದ್ರಿಕಾ ಅನ್ನ ಪೂಣೆ ಕಿಚನ್ಗೆ ನಿಕ್ಲೆ ಮಾತರೆಲ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಇನಿ ನಮ್ಮ ಕೋರಿ ಪುಳಿಮುಂಚಿ ಪೌಡರ್ ಅಂಚನೆ ಕೋರಿ ಪುಳಿಮುಂಚಿಲ ಮಲ್ದ ತೋಜ್ಪ ಹೊಂದುಲ್ಲೆ ಪುಳಿಮುಂಚಿ ಪೌಡರ್ ಮಲ್ಪರೆ ಒಂಜಿ ಪಾಣಲೆಗಿಯಾನು 2 ಚಮಚದಾತ ನೆಯ್ಯಿ ಪಾಡೊಂದುಲ್ಲೆ ಐಕ್ ಒಂಜಿ 15 ಬೆಳ್ಳುಳ್ಳಿದ ಚೋಳಿ ದೆತ್ತದು ಸಣ್ಣ ಕಟ್ ಮಲ್ತೆ ಒಂದು ಅವೆಲ್ಲ ಪಾಡ್ದು ಒಂದೇನು ಕಂದು ಬಣ್ಣೆಟ ಫ್ರೈ ಮಲ್ಪೊಡು ನಿಕುಲು ನನ್ನಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜನ ಸಬ್ಸ್ಕ್ರೈಬ್ ಮಲ್ದು ಐತ ಬರೀಟಿತ್ತಿನ ಬೆಲ್ ಬಟನ್ ಆಲ್ ಪಂದು ಪ್ರೆಸ್ ಮಲ್ಪಲೆ ಅಂಚನೆ ಎನ್ನ ಫೇಸ್ಬುಕ್ ಪೇಜೆಲ್ಲ ಫಾಲೋ ಮಲ್ಪಲೆ ಇದು ತುಲೆ ಒಂದು ಕಂದು ಬಣ್ಣ ಬತ್ತಿ ಬೊಕ್ಕ ನಮ್ಮ ಒಂದೇನು ನೆತ್ತ ನೆಯ್ಯಿನ ಶೋಕು ಅರ್ತದ ಒಂಜಿ ಪ್ಲೇಟಿಗೆ ನಮ್ಮ ಒಂದೇನು ದೆತ್ತಿಡೋನ್ಗ ನಿಕ್ಲಿಗೆ ಇಷ್ಟಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ತುಲೆ ಒಂದಿತ್ತೆ ಆಂಡ್ ಕಾಯಿಂಡ್ ಇತೆಯಾನ ಅವೇನೇಕ್ ಒಂಜಿ ಮೊಗ್ಗು ಒಂಜಿ 3 ಪೀಸಸ್ ಚಕ್ಕೆ ಒಂಜಿ 4 ಪೀಸಸ್ ಲವಂಗ ಒಂಜಿ 2 ಏಲಕ್ಕಿ ಒಂಜಿ ಚಮಚದಾತ ಎಡ್ಡೆ ಮುಂಚಿ ಪಾಡ್ದು ಒಂದೇನು ಫ್ರೈ ಮಲ್ತೊಂದುಲ್ಲೆ ಒಂದು ಚೂರು ಫ್ರೈ ಹಾಕಿನ ನಮ್ಮ ಗ್ಯಾಸ್ದ ಫ್ಲೇಮ್ ಲೋ ದಿವೋಡು ಇತ್ತೆ ಎಲ್ಲೆ ಚಮಚೋಡಂಡ ಒಂಜೇ 1/4 ಚಮಚ ಮಲ್ಲ ಚಮಚೋಡಂಡ ಒಂಜಿ ಚಮಚದಾತ ಮೆತ್ತೆ ಪಾಡ್ಯ ಒಂದುಲ ಚೂರು ಫ್ರೈ ಹಾಕಿನ ನಮ್ಮ ಒಂತೆ ಬೇವಿರೆ ಪಾಡ್ಗ ಬೇವಿರೆಲ್ಲ ಮೆತ್ತೆ ದೊಟ್ಟಿಗೆ ಶೋಕು ಫ್ರೈ ಮಲ್ಪೊಡು ಮೆತ್ತೆ ಚೂರು ಫ್ರೈ ಹಾಕಿನ ನಮ್ಮ ತುಲೆ 3 ಚಮಚದಾತ ಜೀರಿಗೆ ಅವೆಲ್ಲ ನಮ್ಮ ಫ್ರೈ ಮಲ್ಪುಗ ಚೂರು ಜೀರಿಗೆ ಫ್ರೈ ಆಯಿ ಬೊಕ್ಕ ಜೀರಿಗೆದ ಒಂಜಿ ಗಮ್ಮಂದು ಕಮ್ಮೆನ ಬತ್ತಿ ಬೊಕ್ಕ ನಮ್ಮ ಕೊತ್ತಂಬರಿ ಪಾಡೋಡು ತುಲೆ ಈತೆಯನ್ನು ಒಂಜಿ ಕಪ್ಪದಾತ ಕೊತ್ತಂಬರಿ ಪಾಡೋದುಲ್ಲೆ ಒಂದು ಕೊತ್ತಂಬರಿಲಾತೆ ಗಮ್ಮಂದು ಕಮ್ಮೆನ ಬನ್ನೆಟ ನಮ್ಮ ಫ್ರೈ ಮಲ್ಪೊಡು ಇದತ್ತಲೆ ಒಂದು ಫ್ರೈ ಆವೊಂದುಂಡು ಕಮ್ಮೆನೆಲ್ಲ ಶೋಕು ಬರೋದುಂಡು ಈತ ನಮ್ಮ ಅವೇನು ಒಂಜಿ ಪ್ಲೇಟ್ಗೆ ದೆತ್ತಿಡೋನ್ಗ ಒಂದು ಅರಪ್ಪೊಡು ಅಂಚ ಈತ ಮೂಲೆ ಆನೊಂಜಿ ತುಲೆ 400 ಗ್ರಾಮ್ ಅವು ಕೆಂಪು ಮುಂಚಿ ನಮ್ಮ ಊರ್ದ ಕುಂಟೆ ಮುಂಚಿ ದೆತ್ತೊಂದೆ ಈ ಕುಂಟೆ ಮುಂಚಿಗೆ ಏನಿತ್ತ ಮೂಲ ಒಂಜಿ ಚಮಚದಾತ ನೆಯ್ಯಿ ಪಾಡೊಂದುಲ್ಲೆ ಫ್ರೈ ಮಲ್ಪರೆ ಜಾಸ್ತಿ ಬೊಡ್ಚಿ ಒಂದು ಪೊಡಿ ಮಲ್ಪರೆ 2 ಅಂಚ ಒಂಜಿ ಚಮಚ ಯಾವು ನೆಯ್ಯಿ ಒಂದೇ ನಮ್ಮ ಶೋಕು ಲೋ ಫ್ಲೇಮ್ಡ್ ಅತ್ತಂಡ ಮೀಡಿಯಂ ಫ್ಲೇಮ್ಡ್ ಫ್ರೈ ಮಲ್ಪೊಡು ಕರ್ಂಚರೆ ಬುಡ್ರೆ ಬಲ್ಲಿ ಮುಂಚಿನ ಈತೆ ಒಂದು ಕಾಯಿಂಡ್ ಒಂದೇ ನಮ್ಮ ಒಂಜಿ ಪ್ಲೇಟ್ಗೆ ಅರಪ್ಪರೆ ಪಾಡ್ದೀಕ ಒಂದು ತುಲೆ ಅರತ್ತಿ ಬೊಕ್ಕ ನಮ್ಮ ಪೊಡಿ ಮಲ್ಪೊಡು ಈತೆ ಒಂದು ಚಪ್ಪೆ ಹಾಕಿನ ನಮ್ಮೊಂದು ಮಿಕ್ಸಿ ಜಾರ್ಗೆ ಪಾಡ್ದು ಪೊಡಿ ಮಲ್ತೊನ್ಗ ಫಸ್ಟ್ ಮುಂಚಿಲ್ಲ ಬೊಕ್ಕ ಸಾಮಾನೆಲ್ಲ ಬೇತೆ ಪೊಡಿ ಮಲ್ತೊನ್ಗ ನಿಕುಲು ಇಷ್ಟ ಅಂಡ ಒಂಜಿ ಲೈಕ್ ಕೋರ್ಲೆ ಅಂಚನೆ ನಿಕ್ಲೆ ಎಂಚ ಆತಂಡ ಪಂದೆ ಎಂಕ್ ಕಮೆಂಟ್ ಮೂಲಕ ನಿಕ್ಲ ಅಭಿಪ್ರಾಯನ ಪನ್ಲೆ ಇದು ತುಲೆ ಮುಂಚಿ ಪೊಡಿ ಮಲ್ತಾಂಡ್ ಇದು ನಮ್ಮ ಒಂದು ಸಾಮಾನು ಪೂರ ಫ್ರೈ ಮಲ್ತಿತ್ತಿನ ಪೊಡಿ ಮಲ್ಪುಗ ಒಂದುಲ ಬೊಕ ಬೆಳ್ಳುಳ್ಳಿಲ ಒಟ್ಟು ಪಾಡ್ದಿಯಾನ ಪೊಡಿ ಮಲ್ತು ಪತಾರ್ಪೆ ಇದು ತುಲೆ ಒಂದೇ ನಮ್ಮ ರೆಡ್ ಅವೆಲ್ಲ ಶೋಕು ಬೆರವಡು ನಮ್ಮ ಬೊಡನ ಚಮಚೊಡ್ಲ ಬೆರವನೊಲಿ ಇಜಿಂದ ಯಾನ್ ಮುಲ್ಪ ಅವೇ ಮಿಕ್ಸಿ ಜಾರಿಗೆ ಈ ಮುಂಚಿದ ಪೊಡಿನ್ಲ ಪಾಡ್ದು ಒಂಜಿ ರೌಂಡ್ ಮಿಕ್ಸಿಡ್ ತಿರ್ಗಂಡ ಶೋಕು ಬೆರವಡು ಪಂದು ಇಜಿನ ನಮ್ಮ ಚಮಚೊಡ್ಲ ಬೆರವನೊಲಿ ಚೂರು ಇಂಚ ಮಲ್ತು ನಮ್ಮ ಒಂಜಿ ರೌಂಡ್ ಮಿಕ್ಸಿಡ್ ತಿರ್ಗಾವುಗ ಶೋಕು ಬೆರವಡು ಈತ ತುಲೆ ಒಂದು ಬೆರಂದು ಶೋಕು ಈತ ಒಂಜಿ ಪಾತ್ರೆ ದೆತ್ತಿ ಒನ್ಗ ಒಂದು ಈತ ಪುಳಿಮುಂಚಿ ಪೌಡರ್ ನಮಕೊಂಜಿ 4 kg ಕೋರಿಗೆ ಯಾವುಂಡು ಸಾಧಾರಣ 4 kg ಕೋರಿಗೆ ಯಾವುಂಡು ಒಂದು ಇಂಚಿಡಿ ಯಾನೊಂಜಿ ಬಿಸಲೆಗ್ ನೆಯ್ಯಿ ಪಾಡೊಂದುಲ್ಲೆ ಒಂಜಿ 3 ಚಮಚದಾತ ನೆಯ್ಯಿ ಪಾಡ್ಯ ಮುಲ್ಪ ಒಂಜಿ ಅರ್ಧ kg ಕಟ್ಟದ ಕೋರಿ ಮಲ್ತೊಂದುಲ್ಲೆ ಯಾನು ಐಕ್ ಒಂಜಿ 5 ಬೆಳ್ಳುಳ್ಳಿ ಒಂಜಿ ಮಲ್ಲ ತುಂಡು ಶುಂಠಿನ ಕಟ್ ಮಲ್ತದ ಪಾಡ್ಯ ಒಂಜಿ ಚೂರು ಒಂದೇನು ಫ್ರೈ ಮಲ್ಪೊಡು ಇತ್ತೆ ಮುಲ್ಪೇನ 2 ನೀರುಳ್ಳಿ ಹದೋತ ಕಟ್ ಮಲ್ತದು ಪಾಡ್ಯ ಉದ್ದ ಕಟ್ ಮಲ್ತದು ಒಂದೆಲ್ಲ ನಮ್ಮ ಚೂರು ಫ್ರೈ ಮಲ್ಪುಗ ಬೊಕೊಂಜಿ 4 ಕಾಯಿ ಮುಂಚಿನ ಕಟ್ ಮಲ್ತು ಪಾಡ್ಯ ಇತ್ತೆ ಅವಿನ ಚೂರು ಫ್ರೈ ಮಲ್ತು ಹಾಕಿನ ಚೂರು ಬೇವಿರೆ ಪಾಡ್ಗ ಒಂದೆಲ್ಲ ಶೋಕು ಫ್ರೈ ಮಲ್ಪೊಡು ಇತ್ತೆ ಮುಲ್ಪಯಾನ ಹದೋತ 2 ಟೊಮೆಟೊ ಅವೆಲ್ಲ ಪಾಡ್ದು ಐತೆ ಬೆರವೆ ಶೋಕು ಇತ್ತೆ ಮುಲ್ಪಯಾನಂತೆ ಉಪ್ಪು ಪಾಡೊಂದುಲ್ಲೆ ನಿಕ್ಲ ಅನುಸಾರ ಉಪ್ಪು ಪಾಡ್ಲೆ ಯಾನೊಂಜಿ 2 ಚಮಚದಾತ ಉಪ್ಪು ಪಾಡ್ಯ ಇತ್ತೆ ನಿಂಚನೆ ಶೋಕು ಬೆರವುಗ ಇತ್ತೆ ಪುಳಿ ಮುಂಚಿ ಪಂಡ ಪುಳಿತ ನೀರು ಪಾಡೋಡು ಆಪುಂಡುತುಲೆ ಒಂಜಿ 2 ಚಮಚದಾತ ಪುಳಿತ ನೀರ್ಲ
ಪಾಡಿಯಾನ ಮುಲ್ಪ ಮೀಡಿಯಂ ಫ್ಲೇಮ್ಡ್ ದೀತೆ ಗ್ಯಾಸನ್ನು ಈತೆ ಮುಲ್ಪೆನ ಮಂಜಲ್ದ ಪುಡಿ ಪಾಡೊಂದುಲ್ಲೆ 1 ಚಮಚದಾದ ಮಂಜಲ್ದ ಪುಡಿ ಉನ್ನೆಲ್ಲ ನಮ್ಮ ಶೋಕು ಬೆರವುಗ ಇಂಚ ನಿಗುಲು ಪುಳಿಮುಂಚಿ ಮಲ್ತನ ಮಸ್ತ್ ಶೋಕ ಆಪುಂಡು ಕೋರಿದ ತುಲೆ ಕಟ್ಟದ ಕೋರಿ ಲುಂಬುದ್ದಿ ಒಂದೆ ಅವೆಲ್ಲ ನೆಕ್ ಪಾಡ್ದು ನಮ್ಮ ಒಂದೇನು ಒಂಜಿ 2 ನಿಮಿಷ ಫ್ರೈ ಮಲ್ತದು ಮುಚ್ಚಲ ಮುಚ್ಚಿದು ದೀವೋಡು ಒಂದೊಂದುಲೆ ಇಂಚ ಶೋಕು ಬೆರದು ತುಲೆ ಕಟ್ಟದ ಕೋರಿ ಬಾರಿ ಶೋಕ ಆಪುಂಡು ಪುಳಿಮುಂಚಿ ಇಂಚ ಮಲ್ತುಂಡ ಖಂಡಿತ ನಿಗುಲೋರ ಟ್ರೈ ಮಲ್ಪಲೆ ನಿಕುಲೆ ಪನ್ಪರ ಮಸ್ತ್ ಶೋಕ ಆತನ ಪಂದು ಇಂಚ ನಮ್ಮ ಪುಳಿಮುಂಚಿ ಪೌಡರ್ ಮಲ್ತಿಂದ ಎನಿ ಟೈಮ್ ನಮ್ಮ ರಪ್ಪ ಕೋರಿದ ಒಂಜಿ ಪುಳಿಮುಂಚಿ ತಿನ್ನೋಡು ಪಂಡ ರಪ್ಪ ಮಲ್ಪರೆ ಆಪುಂಡು ಇಂಚ ಮಸಾಲ ರೆಡಿ ಮಲ್ತಿ ಒಂಡ ಪೊಡಿನ ಅಂಗಡಿಡು ಪೂರ ಪೇಟೆಡ್ ಕೊಣಪುನ ಅಗತ್ಯನೇ ಇಚ್ಚೆ ಮಸ್ತ್ ಶೋಕ ಆಪುಂಡು ಇತ್ತೆ ತುಲೆ ಒಂದೇನು ಮುಚ್ಚಲ ಮುಚ್ಚಿದ್ದು ಒಂಜಿ 2 ನಿಮಿಷ ದೀಯ ಬೊಕ ತುಲೆ ನಮ್ಮ ಕೂಡ ಇಂಚ ಮಗ್ತದು ನಮ್ಮ ಪುಳಿಮುಂಚಿ ಪೌಡರ್ ರೆಡಿ ಮಲ್ತೀವಿ ಅಂದತ್ತ ಅವೇನು ಪಾಡ್ಗ ಮಲ್ಲ ಚಮಚಡು ಒಂಜಿ 4 ಚಮಚದಾತು ಈ ಪೌಡರ್ ನಾನು ಪಾಡೊಂದುಲ್ಲೆ ಮಲ್ಲ ಚಮಚ ಒಂದು ಇತ್ತ ತುಲೆ ಒಂದೊಂದು ನಿಕ್ಕ ಪಾಡಿಯ ಒಂದೇ ನಮ್ಮ ಶೋಕ್ ಬೆರವನ್ಗ ಬೊಕ ಒರಿದಿನ ಮಸಾಲ ಅವು ಪೌಡರ್ ನಮ್ಮ ಒಂಜಿ ಡಬ್ಬಗ್ ಜಿಂಜದಿಂದ ಮಸ್ತ್ ಸಮಯ ದಾಲ ಹಾಳಾಪುಜಿ ಬೊಕ ನೆಯ್ತೆ ಮಲ್ದ ಅಂಚದು ಮಸ್ತ್ ಟೇಸ್ಟ್ ಆಪುಂಡು ತುಲೆ ಈತೆ ಅನ್ಮೂಲು 2 ಲೋಟದಾತು ತಾರೆದ ಪೇರು ಪಾಡೊಂದುಲ್ಲೆ ಎಲ್ಲೆ ಲೋಟಡು 2 ಲೋಟೆ ಅವು ಒಂಜಿ ಬೌಲ್ ಫುಲ್ ಉಂಡು ಒಂದೇನು ನಮ್ಮ ಶೋಕು ಬೆರೆದು ನಮ್ಮ ಒಂದೇನು ತಾರೆದ ಪೇರುಡೆ ಬೇಯ್ಪವುಡು ತುಲೆ ಇಂಚ ಇದು ಒಂದೇನು ನಮ್ಮ ತಾರೆದ ಪೇರುಡು ಬೇಯರೆ ಬುಡ್ಕ ತುಲೆ ಮಿಡ್ಲಿಡೋರ ಒಂದು ಬಿಸಲೆಡ್ ದೀನದ ಹತ್ರ ಹೊರ ಮಗ್ಪೊಡು ಆಪುಂಡು ಇಂಚ ಮಗ್ತಂಡ ಆಂಡ್ ಮಗ್ತದು ಕೂಡ ನಮ್ಮ ಮುಚ್ಚಳ ಮುಚ್ಚಿದು ಬೇಯರೆ ಬುಡ್ಕ ಕಟ್ಟದ ಕೋರಿ ನಮ್ಮ ಬಿಸಲೆಡೆ ಮಲ್ತನ ಶೋಕ ಆಪುನು ಕುಕ್ಕರ್ಡ್ ಪುರ ಮಲ್ಪರೆ ಪೊಂಡ ಆತು ಟೇಸ್ಟ್ ಆಪುಜಿ ಬಿಸಲೆಡ್ ಮಲ್ತನ ಐತ ರುಚಿನೇ ಬೇತೆ ತುಲೆ ಈತ ನಮ್ಮ ಪುಳಿ ಮುಂಚಿ ತುಲೆ ರೆಡಿ ಆಂಡ್ ಏತ್ ಶೋಕ ಅದು ಬೈದುಂಡು ನಿಕ್ಲೆಗ್ ಬೊಕ್ಕಲ ಗ್ರೇವಿ ಬೋಡಿತ್ತನ ಒಂತೆ ನೀರಲ ಮಲ್ತೊನುಲಿ ನಮ್ಮ ಊರ್ದ ಕಟ್ಟದ ಕೋಳಿ ರೆಡಿ ಆಂಡ್ ಪುಳಿ ಮುಂಚಿ ನಮ್ಮ ತುಳುವೆರೆಗಂತೂ ಮಸ್ತ್ ಒಂಜಿ ಫೇವ್ರೆಟ್ ಈ ರೆಸಿಪಿ ಊರ್ದ ಕಟ್ಟದ ಕೋರಿ ಪುಳಿಮುಂಚಿ ನಿಗ್ಲು ಖಂಡಿತ ಅವರ ಟ್ರೈ ಮಲ್ತು ಎಂಚಾತನ ಪಂದ್ಲೆ ನಿಗ್ಲೆ ಮಾತ್ರಲ ಧನ್ಯವಾದ.